Hi friends, welcome back to my YouTube channel. First time ಇನಿ ನಮ್ಮ ವ್ಲಾಗ್ಡ್ ಸೀರೆ ತುತ್ತುದೀನಿ. ಅದೇ ಏನ ಪಂಡ, ಇನಿ ಒಂಜಿ ಪೂಜೆ ಉಂಡು ಅಯ್ಯಪ್ಪ ಸ್ವಾಮಿನಕಲ್ನ ಇರುಮುಡಿ ಕಟ್ಟಾರೆ ಇನಿ ಐಕಳಡ್. ಅಂಚ ಪಿದಡ್ನಿ ಇತ್ತೆ. ಎಂಚ ತೋಜುಂಡು ಸೀರೆ? ಮಸ್ತ್ ಟೈಮ್ ಆಂಡ್. ಸೀರೆ ಮಸ್ತ್ ಕಮ್ಮಿ ತುತ್ತುನು. ಶೋಕುಂಡೆ ಒಂದು ಸಿಲ್ಕ್ ಸೀರೆ. ಒಲ್ಪರ್ದ್ ಪಂಡ ಗೀತಾಂಜಲಿ ಸಿಲ್ಕ್ಸ್ ಉಂಡತೆ ಉಡುಪಿಡ್, ಅಲ್ಪದ. ಎನ್ನ ಅಕ್ಕ ಇಂಕ್ ಗಿಫ್ಟ್ ಮಲ್ದಿನಿ, ಗಿಫ್ಟ್ ಪ್ರೆಸೆಂಟ್ ಮಲ್ದಿನಿ. ಅಂಚ ಅವು ಸೀರೆನೇನಿ ಪಾಡೊಂದು ಪಿದಡ್ನಿ. ಅಯ್ಯಪ್ಪ ಶರಣಮಪ್ಪ, ಬರ್ವೇವಪ್ಪ, ಬಂದೇವಪ್ಪ, ಸ್ವಾಮಿಯೇ, ಸ್ವಾಮಿಯಪ್ಪ, ಶರಣಮಪ್ಪ, ಸ್ವಾಮಿಯೇ, ಅಯ್ಯಪ್ಪ, ಸ್ವಾಮಿಯಪ್ಪ, ಓಂ ಓಂ ಅಯ್ಯಪ್ಪ. ತಪಾರಪ್ಪ, ವಿಲ್ಲಾಲಿ ವಿಲ್ಲಾಲಿ ವಿಲ್ಲಾಲಿ. ಫ್ರೆಂಡ್ಸ್, ಎಂಕುಲು ಇಲ್ಲ ಬತ್ತ. ಯಾನು ಅಲ್ತೆ ಒಂಚೂರು ಕಿನಿಗೊಳಿ ಪೋಯೆ. ಆದಾಗ ಒಂದು ಕಂತಿ ಏನು ಪಂಡ ಕಲ್ಲಂಗಡಿ, ವಾಟರ್ ಮೆಲನ್. ಅಂಚೈತಿ ತಿನ್ನೊಂದುಲ್ಲೆ. ಎಡ್ಡೆ ಪುಣ ಇಜ್ಜಾನ್ ಗೊತ್ತುಜ್ಜಿ, ಒಕ್ಕಲ ಕಂತೀನಿ. ಒಂದು ಎಡ್ಡೆ ಉಂಡು ಮಾತ್ರ ತಿಕ್ಕಣು. ಮುರಣಿ ಇಂಕೊಂಚ ಕಂದಿತ್ತೀನಿ ಅಮ್ಮ ಬುದ್ದು ಚಪ್ಪೆ ನೀರೆ ಬೊಕದ ದಕ್ಕರೆ ಆಸಾನ್. ಚೂರು ಸಕ್ಕರೆ ಬಾಟ್ ಜ್ಯೂಸ್ ಮಂತೀನಿ. ವೈಟ್ ವೈಟ್ ವಾಟರ್ ಮೆಲನ್ ಜ್ಯೂಸ್ ಲೆಕ್ಕ ಆತ. ಮಕ್ಕಳು ತಿನ್ನೊಂದಿಲ್ಲ. ಅಮ್ಮ they ದಮ್ಮುಗೆ ಮೇರೆಗ್ ದಮ್ಮುಗೆ ವಾಟರ್ ಮೆಲನ್ ತಿನ್ಪೇರು. ಪೊಕ್ಕಡೆ ದಾದೆ ಗೊತ್ತುಂಡೆ, ಪೆಪ್ಸಿ ಕತ್ತನೆ ಪೆಪ್ಸಿ ತಿನ್ಪೇರು. ಓಲ್ಲ ಪೋಯಿನೋಳು ಇಂಕ್ ಬೆಚ್ಚ ನೀರು ಕೊಡ್ಲಿ ದಮ್ಮು ಅತ್ತಿ ಪೆಪ್ಸಿ ತಿನ್ಪಿನಕ್ಲೆ ಚಪ್ಪೆ ನೀರು ದನ್ ಚಪ್ಪು ಚ ಪೋಯಿನವಳು ಪೂರ ಬೆಚ್ಚ ನೀರು ಕೊಡ್ಲಿ ಎಂಕ್ ದಮ್ಮು. ಕಾರ್ನೆಟ್ ಹುಷಾರ್. ಕಾರ್ನೆಟ್ ಪೂರ ತಿನ್ಪೇರು. ಪೋಯಿನಲ್ಪ ಬೆಚ್ಚ ನೀರು, ಚಪ್ಪೆ ನೀರು ಯಾವ ಬುರ್ಚಿ, ಬೆಚ್ಚ ನೀರು ಉಂಡೆ కొంచెం ದಮ್ಮುಗೆ. ನಮ್ದ ದಮ್ಮ ಪಾವು. ಅಂಚ ಅಲೇ ಮುಲ್ಪ ಕ್ಲೀನ್ ಮಲ್ತದು ಅಂತೆ. ಮುಲ್ಪನೇ ಇಲ್ಲದ ಇಂಚಿ ಸೈಡ್, ಲೆಫ್ಟ್ ಸೈಡ್ ಇನ್ನ ಮಂಡ ಕ್ಲೀನ್ ಮಲ್ತದು ದಿಕ್ಕೆಲ್ ಬಾಡಿಯೆ. ಒಂಚೂರು ಎತ್ತ ತಗ್ಗಿತ್ತು, ಅಂಚ ಕಲ್ಲು ದೀನಿ. ಅಂಚೈತೆ ಬೇಯೊಂದುಂಡು ನುಪ್ಪು ಎಟ ಒಂಚೂರು ಬೊಕ್ಕ ಅಂಬಿ ಕಣತ್ತದ ಅಡ್ತು ಬಿಡೋಣಂತೆ, ಕ್ಲೀನ್ ಆಪುನಂತೆ. ಆಕಾರ ಮುಟ್ಟ ಕ್ಲೀನ್ ಮನ್ಪುಕ. ಅಂಚ ಇತ್ತೆ ಬರ್ಸ ಬನ್ನೆಟ ನಾನು ನೆಟ್ಟಿ ನುಪ್ಪು ಮನ್ಪುಕ. ಕಜಿಪು ಮಾತ್ರ ಗ್ಯಾಸ್ ಮಲ್ತಂಡ ಒರಿ ಉಂಡತಿ ಪೊಕ್ಕಡ್ದೆ. ಎಂತು ಕನಕ ಮುಲ್ಪ ಏತ್ಲುಂಡು ಪಿರಾವಡು ಪಾಡಿ ಅತೆ ಗುಡ್ಡೆ. ಅಂಚಾದು ಚಿತ್ತನ ಪೂ ಬೆಯ್ಯೊಂದುಂಡು. ಗ್ಯಾಸ್ ಅಂತ ಉಳಿತಾಯ ಮಲ್ಪುನು. ದಾದ ಪಂಡ ದಿಕ್ಕೆಳ್ಳು ಸೂ ಮಲ್ಪುನ ಕನಕ ಬೋಡತೆ. ಐಕೋಸ್ಕರ ಕನಕ ಕನರೆಂದು ಪಿದಾಡ್ನಿ. ಮಿತ್ ಗುಡ್ಡೆದಂಚಿ ಪೋಪಿಲ ಕಜ್ಜಿ ಅಲ್ಪ ಪೀಲಿ ಪೂರ ಒಪ್ಪುಂಡು. ಇತ್ತೆ ಬಯ್ಯಾತೆ ಪಗೆಲ್ಡನದಾಲ ಅಬ್ಬುಜಿ. ಅಂಚ ಇಂತೆ ಕಂಡದಂಚಿ ಪೋಪೊಂಡ ತಿಕ್ಕೊಂಡು ಕನಕ್. ಅಂಚ ಇತ್ತೆ ಪಿದಾಡ್ನಿ. ಅವು ಕಟ್ ಮಲ್ಪೋಡು. ಹಾಂ, ಅಲ್ಕೊಂದಿಲ್ಲ ಬೊಕ್ಕ ಒಟ್ಟಿಗೆ ಕಟ್ಟು ತೋಲ್ ಕಟ್ ಮನ್ಪರ. ಏನ ನಿನ್ನ ಜಾವ್ಲಿನ್ ತ್ರೋನ ನೀರಜ್ ಚೋಪ್ರಾ ಮಿನಿ ಆಪಾನ ದಾನಿ ಗೋಲ್ಡ್ ಮೆಡಲಿಸ್ಟ್, ಈ ಸರ್ತಿ ಸಿಲ್ವರ್ ಮೆಡಲಿಸ್ಟ್ ಜಾವ್ಲಿನ್ ಥ್ರೋಡ್. ಲಾಸ್ಟ್ ಇಯರ್ ಜಾ ಒಂದು ಗೋಲ್ಡ್ ಮೆಡಲಿಸ್ಟ್. ಅಲ್ಲೇ ಈತ ತಿಕ್ಕೊಂಡು ಕನಕು. ನಾನು ಒಂದು ಅಂಚುಂಡು ಅಂಚು ಪೋ ಕೇಪುಲ ಪಾರ್ನ ತಿಕ್ಕಂಡು ಅವೇನು ತಿನ್ನಿ. ಎಲ್ಲಿ ಪುನಃ ಪೂರ ಬಾರಿ ಕೇಪುಲ ಪಾರ್ನದ. ಫ್ರೆಂಡ್ಸ್ ಒಂದು ಎಂಕಲ್ನ ಪುಲಿತ ಮರ ಅಲ್ಲಿ ಒಂಜೊಂಜಿ ಆತಂತದೆ ಒಂದು ಎಲಿ ಇಲ್ಲ ಮಾತ್ರ ಅಲ್ಲಿ. ಫ್ರೆಂಡ್ಸ್, ಎಂಕಲ್ನ ಟೈಗುಂತುಲೆ ಅಲ್ಲಿ ಅಲ್ಲಿ ಮುರುಳಿ ತುಲ ಮುರಣಿ ಅಣ್ಣೆ ಕನದೀನ್. ಎಂಕಲ್ಲ ಒಂಜಿ ಯಾನ್ ಪಂತುಜಿ ನಿಕ್ಲೆಡ್ ಶೇರ್ ಮಲ್ತಿಜಿ ಪಂಡ ನಮ್ಮನೆ ಇಲ್ಲಾಗ ಕುಡೊಂಜಿ ನಾಯ್ದ ಕಿನ್ನಿ ಬನ್ನೆಟ್ಟ ಪನ್ಪುಜಿನ್ ಪಂದ್ ಇತ್ತೀನಿ ಅಲ್ಲೇ ಮುಲು. ಐಕ್ ದಾದ ಪಂಡ ದುಂಬು ಚಾರ್ಲಿನ್ ಬಂದಿತ್ತಂಡು ವ್ಲಾಗುಡು ಪೂರ ಪಾಡ್ದೆ. ಒಂಜಿ ರಡ್ಡ್ ಮೂಜಿ ವ್ಲಾಗುಡು ಉಪ್ಪೊಡು ಇತ್ತುಂಡು. ಅವೇ ನಾಯಿ, ಅವು ಪೊಣ್ಣು ನಾಯಿ, ಶೋಕು ಇತ್ತುಂಡು. ಮಸ್ತ್ ಪಂಡ ಮಸ್ತ್ ಬುದ್ಧಿ. ಅಮ್ಮ ಕೂಡ ಪೂರ ಮಸ್ತ್ ಮೋಕೆ ಐಕ್, ಮಸ್ತ್ ಬುದ್ಧಿದವು. ಆ ಒಂಜಿ ರಿಲೇಟಿವ್ನ ಇಲ್ಲಾರ್ದು ಕಂದಿತ್ತೆ ಯಾನ್. ಅವು ಒಂಜಿ ಸಂಡೆದಾನಿ ಅಮ್ಮ ಆಯರೆ ಪೋಯೆರ್. ಆರ್ನ ಪಿರವುಡು ಪೋತೀನಿ ಅವೇ. ಆರ್ನ ಪಿರವುಡು ಪಂಡ ಒಂತೆ ಪೊರ್ತು ಬುಡ್ದು ಬೊಕ್ಕ ಪೋತೀನಿ. ಉಂತು ಉಂತು ಅಂಚ ಪೋಯಿನ ನಾಯಿಂದ ದಾದಿ ಗೊತ್ತುಂಡು, ಏರ ಸುದೆ ಅಮ್ಮಗ್ಲ ಓತುಜಿ ಬೈದನಂದು ಬಂದವು. ಸುದೆಟ್ ಏರ ಪಂಡ ಸುದೆಕ್ ಅದಾಗ ನೀರು ಪೂರ ಇತ್ತುಂಡು. ಅಂಚ ಮೀಯರೆ ಬೈದಿನಕುಲು ಇಂಚ ತಿಂಡಿ ಪೂರ ಕನತ್ತದು ತಿನ್ಪಿನ ಪೂರ ಉಪ್ಪುಂಡು ದೂರದಕುಲು. ಸೊ ಅಕುಲು ಬತ್ತಿನಕುಲು ನೆಕ್ ನಾಯಿಗ್ ಏನ ಪಾಡಿಯರ ಗೊತ್ತುಜಿ, ತಿಂಡ್ರೆ ಪೂರ ಅವು ಆಕಲು ಸೀದಾ ಪತ್ತೊಂದು ಪೋತಿನವೆ ಅವೇನು. ಅಂಚ ಡೌಟ್ ಎಂಕ್, ದಾಯೆ ಬೇತೆ ಏನಲ ಅವರಿ ಮಸ್ತ್ ಕತ್ತಲೆಗಂದಾಂಡ ಚಿರತೆ ಮಿನಿ ಕೊನದಿಪ್ಪುಂದು ಎನ್ನೋಲಿ. ಒಂದು ಮಸ್ತ್ ಕತ್ತಲೆಗತ್ತು ಅಂಚದ ಹತ್ರ ಅಕುಲೆ ಕೊನೊದು ಉಪ್ಪೊಡು. ಪಿರ ಬನ್ನಾಗ ಇಜ್ಜಾನಿಗೆ ಅಕುಲು. ಅಂಚ ನಾಯಿಲ ಇಜ್ಜಿ. ಅಂಚ ಮಸ್ತ್ ಬೇಜಾರು ಎಂಕ್ಲೆಗ್, ಮಸ್ತ್ ಪಂಡ ಮಸ್ತ್ ಬೇಜಾರಾಯ್ತಲ್ಲ. ಅಂಚ ಅಣ್ಣೆ ಉಂದೇನು ಕನತೀನಿ, ಟೈಗುಂದು ಪುದರ್ದಿತ್ತೀನಿ ಅನ್ನ ಮಗೆ. ಅಂಚ ಶೋಕೊಂಡು ಉಂದಲ ಒಂದಂತ ಎಲ್ಲಿ ಅವಂತ ಮಲ್ಲಾದ ಪೊರ್ಲಿತ್ತನ ಮಸ್ತ್ ಅಂಚ. ಫ್ರೆಂಡ್ಸ್, ಎನ್ನ ಕೆಲಸ ಪೂರ ಆದ್ ಮೀದಾದ್ ಇತ್ತೆ ದೇವರೇ ದೀಪ ದೀದ್ ವಿಷ್ಣು ಸಹಸ್ರನಾಮ ಪನೊಂದುಲ್ಲೆ ಕುಲೊಂದು. ಇತ್ತೆ ಹನುಮಾನ್ ಚಾಲೀಸ್ ಪನರೆ ಸ್ಟಾರ್ಟ್ ಮಲ್ತೆ. ಡೈಲಿ ಅನ್ ಪನ್ಪೆ ಅವು ದೇವರೇ ದೀಪದ ದೀದಾಯನೇರ್ದ್ ಬೊಕ್ಕ. दोहा। श्री गुरु चरण सरोज रज, निज मन मुकुर सुधारी। वरनौं विमल यश जोदायक फलचारी। बुद्धिहीन तनु जानिके, सुमिरौ पवन कुमार। बल बुद्धि विद्या देहु, हरहु कलेश विकार। ध्यानम्। गोष्पदीकृतवाराशिम् अशकीकृतराक्षसं, रामायणमहामाला रत्नं वन्दे अनिलात्मजम्। यत्र यत्र रघुनाथ तत्र तत्र कृतमस्तकाञ्जलिं, बाष्पवारि परिपूर्णालोचनं मारुतिं नमथ राक्षसान्तकम्। चौपाई। जय हनुमान ज्ञान गुण सागर, जय कपीश तिहु लोक उजागर। राम दूत अतुलित बल धामा, अंजनी पुत्र पवन सुत नामा। महावीर ಫ್ರೆಂಡ್ಸ್, ಪೂಜೆ ಆಂಡ್ ವನಸಾಂಡ್. ಎಂಕಲ್ನ ಕಜಿಪು ಇಂದು ಕರ್ಕೊಂಬಡ ಬೊಕ್ಕ ಪದೆಂಗಿ ಅಂಚ. ಹಾಂ, ಅವು ಸಾಬುಂದಿಲ್ಲ ಹೌದಾ ರೀತಿ. ಅಂಚ ಇನಿತ ವ್ಲಾಗ್ ಈತೆ. ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಲ್ಪಂದೆ ಇರ್ಲ ವಿಡಿಯೋ ತೊಗೊಂಡಿತ್ತಾರೆ ನಾಡ ದಯಮಂತದು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇಂಚನೆ ಸಪೋರ್ಟ್ ಮಲ್ಪಲೆ. ನೆಕ್ಸ್ಟ್ ತಾ ವ್ಲಾಗ್ ತಿಕ್ಕುಗ ನಮ. ಬಾಯ್ ಬಾಯ್, ಟೇಕ್ ಕೇರ್.